ಎಂಕ್ ಫಸ್ಟ್ ಟೈಮ್ ಒಂಜಿ ಫೀಲ್ ಆಯ್ನ ಎಂಕ್ ರಡ್ಡ್ ಬಂಜಿ ಪೋಡಿತ್ತು. ಸೊ ಈತ ಅರ್ಜೆಂಟ್ ಪಿರಿ ಪಿರಿ ಬರ್ಸಾಡು. ಸೊ ಗಂಟೆ 11 ಆಂಡ್ ಆ್ಯಕ್ಚುಲಿ ಎಂಕುಲು ಇತ್ತೆ ದೂರ ಪೋಪುನ ಪಂಡ ಒಂಜಿ ಮದಿಮೆದ ವನಸ್ಗೆ ದಾವತ್ಗೆ. ಸೊ ಹೈದರಾಬಾದ್ ಮದಿಮೆದ ವನಸ್ಗೆ ದಾವತ್ ಬಂತೇರಿ ಅಂಚ ಬಾವೇರ್ ಪಂಡೇರು ಒಂಜಿ ಯಾರನ್ನ ಫ್ರೆಂಡ್ನ ದಾವತ್ ಉಂಡಿಗೆ ಹೋದು ಬರ್ಕ ಅಂದು ಮೂಲೆ. ಆ್ಯಕ್ಚುಲಿ ಮದಿಮೆದ ವನಸ್ ಸ್ಟಾರ್ಟ್ ಆಪುನ 11 ಗಂಟೆ ರಾತ್ರಿಗೆ. ಸೊ ಎಂಕುಲು ಇತ್ತ 10ಕ್ಕೆ ಇದಾರ್ದು ಹೋಂದಿಲ್ಲ. ಬಟ್ ಹೆಂಗೆ ಸ್ವಲ್ಪ ಉಲಾಡ್ ಪೂರ ವೀಡಿಯೋ ಮನ್ಪುಜೇರಿ ಅಲ್ಲ. ಸೊ ಏನು ಟ್ರೈ ಮನ್ಪ ವೀಡಿಯೋ ಮನ್ಪರ ತೂಕ ಇಟ್ಟಿದ ಅದ ಮತ್ತೆ ಇಪ್ಪುಂಡು ಅದು ಮತ್ತೆ ಸ್ಪೆಷಲಿ ಪುಂಡು ತೂಕ ಮದಿನಾಯರಿಗೆ ಮಾತೆಲ್ಲ ಪೋದು ವಿಶ್ಮಾಲ್ ತೊಂದುಲ್ಲೇರಿ. ಡೈರೆಕ್ಟ್ ಪೋದು ವನಸಿಗೆ ಕುಲ್ಲಿನ ಫಸ್ಟಿಗೆ ಹಲೀಮ್ ಪಾಡ್ದಿರಿ ತೋಲಿ ರಿಲೇಟೆಡ್ ಒಂದು ಹಲೀಮ್ ನೀನಾ ಅದು ವೆಜ್ ಅಂದ ಇಂದುಲಾನ ಮುತ್ತೋಲಿ ಕೆಲವು ಚಿಕನ್ದ ಐಟಮ್ ಬೈದಂತಾರೆ. ಲೆಗ್ ಪೀಸ್ ಒಂದು ಕೊಡ್ತಾರೆ. ಬೊಕ್ಕ ಚಿಕನ್ದ ಕೆಲವು ಪಕೋಡ ಅವನು ಫೇವ್ರೇಟ್ ಮಟನ್ ಬಿರಿಯಾನಿ ಬೈದಂದ್ರೆ ಮಟನ್ ಬಿರಿಯಾನಿ, ಫಿಶ್ ಬಿರಿಯಾನಿ. ಮಟನ್ ಅದ ಮಟನ್ ಒಂದು ಡ್ರೈ ಫಿಶ್. ಓಕೆ ಫಿಶ್ 65. ನಂಗೆ ಬದರೇನಾ ಅಲ್ವಾ ಗಾಜರ್ ಅಲ್ವಾ. ಆಯ್ತಾ ಮಾರ ಒಂದು ಎಟ್ಟು ವನಸಾಂಡು ದಾವತ್ತದ ವನಸ್ಸು ಬಾವೇರ ಬಂಡೇರು ಬಾವೇರು ಸುಮಾರು ದಿನ ಅದಕ್ಕೆ ಬಂದಿರ್ತೀರಿ ಹಿರೇಗೊರ ದಾವತ್ತದ ವನಸ್ಸು ಮನ್ಪಾವಡು ಒಂದು ಅವೇ ಟೈಮಿಗೆ ಅಖಿಲ್ ಒಂದು ಅವ್ರನ್ನ ಫ್ರೆಂಡ್ ಅವ್ರಿ. ಸೊ ಆರ್ ಮುಸ್ಲಿಮ್. ಸೊ ಆರು ಇನ್ವೈಟ್ ಮಾಡ್ತಿರ್ತಾರೆ ಒಂಜಿ ಮದಿಮೆಗೆ. ಸೊ ಬೋದಿತ್ತ ಸೊ ನಿಖಲು ವೀಡಿಯೋಡು ಪೂರ ಕೆಲವು ತೀಯರ್ ಐಟಮ್ ಎಂಕಾಯ್ತಾ ಪುದಾರ್ ಪೂರ ಬರ್ಪುಜಿ ಕೆಲವು ಐಟಮ್ ಇತ್ತು. ಸೀಖ್ ಕಬಾಬ್ಗೆ ಬುಕ್ಕ ಚಿಕನ್ ಐಟಮ್, ಚಿಕನ್ದ ಫ್ರೈ ರೋಸ್ಟ್ ಪೂರ ಇತ್ತು ಕೆಲವು. ಐದು ಬುಕ್ಕ ಬಿರಿಯಾನಿ ಇತ್ತು. ಬಿರಿಯಾನಿ ಅಂತೂ ನೆಕ್ಸ್ಟ್ ಲೆವೆಲ್ ಬಾದ್ ಲೈಕ್ ಇತ್ತು. ಮಟನ್ ಬಿರಿಯಾನಿ ಇತ್ತು. ಹಲೀಮ್ ಇತ್ತು. ಹಲೀಮ್ ನಾನು ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೀನಿ. ಹಲೀಮ್ಲ ಒಂಜಿ ಡಿಫ್ರೆಂಟ್ ಟೇಸ್ಟ್ ಬುಕ್ಕಡ್ ಅವು ಡಿಫ್ರೆಂಟ್ ಇತ್ತು. ಐದು ಬುಕ್ಕ ಒಂಜಿ ಐಸ್ ಕ್ರೀಮ್ದ ಲೆಕ್ಕ ಐಸ್ ಕ್ರೀಮ್ ಪಾಡ್ದು ಒಂಜಿ ಹಲ್ವಾದ ಟೈಪ್ ಕೊರಿಯರ್ ಅವಂತೂ ಫೇವ್ರೇಟ್ ಆದ್ಕೊಂಡು ಸೂಪರ್ ಇತ್ತು. ಮೇಯ್ನ್ ದಾದ ಬಂಡ ನಮಕ್ ಕ್ವಾಂಟಿಟಿ ಲಂಚನೆ ಅಕಲ್ ಟೇಬಲ್ಗೆ ಬತ್ತ ದಿವೊಂದು ಇಪ್ಪರು ನಮಕ್ ಹೂವು ಐಟಮ್ ಮತ್ತೆ ಹೂವು ಅಂಡ ಖಾಲಿ ಹಣ್ಣು ನಮಕ್ ಹೂವು ಬೋರ್ಡ್ ಒಂದು ಬಂಡ ಅವೇನು ಕೊನತ್ತು ಟೇಬಲ್ ದಿಪ್ಪರು ಅಕಲ ಸಿಸ್ಟಮ್ ಪೂರ ಮಸ್ತ್ ಡಿಫ್ರೆಂಟ್. ಯಾನೋ ಒಂಜಿ ಫಸ್ಟ್ ಟೈಮ್ ಒಂಜಿ ಮುಸ್ಲಿಂ ಮ್ಯಾರೇಜ್ಗೆ ಹೋದು ಅಲ್ತ ವನಸ್ ಮಲ್ತನ ಹೈದರಾಬಾದ್. ಸೊ ಅವಳ ಹೈದರಾಬಾದ್ ಮುತ್ತೊಂಜಿ ಪಂಡ ಕೆಲವು ಅಕ್ಲೆನ ಸಂಪ್ರದಾಯ ಬುಕ್ಕ ಫುಡ್ ಪೂರ ನೆಕ್ಸ್ಟ್ ಲೆವೆಲ್ ಇಪ್ಪುಡು. ಬಾವೆರ್ನ ಡೈಲಾಗ್ ಏಪಲದ ಫಸ್ಟ್ಗೆ ಅಲ್ಪ ವೆಯ್ಟ್ ಮಂತ ಪಂಡ ಮದಿಮೆದ ಹಾಲ್ ಅಲ್ಪ ಪೂರ ಅಕ್ಲಡ ಪಾತಿರೊಂದಿತ್ತೇರು ಬಾಯರು ಐದು ಬುಕ್ಕ ವನಸ್ತಾಡೆ ಪೋರ. ಸೊ ಪೋದ ಈ ಬುಕ್ಕ ಟೇಬಲ್ಡ್ ನಮ್ಮ ಟೇಬಲ್ಡ್ ಎಂಗಳು ಮುಜ್ಜನ ಇತ್ತ ಬುಕ್ಕ ನಮಕ್ ಪರಿಚಯ ಇಪ್ಪುಜರು ಅಕಲ್ಲ ರೌಂಡ್ ಟೇಬಲ್ಡ್ ಕುಲ್ಲುನ ಒಂಜಿ 7 ಜನ ಇಪ್ಪರು ಸುರುವೆ ಬರ್ರೆ ಒಂಜೊಂಜಿ ಐಟಮ್ ಬತ್ತಲು ಇಂಜನ ಸೀಖ್ ಕಬಾಬ್ಗೆ ಚಿಕನ್ದ ಫ್ರೈ ಬುಕ್ಕ ಫಿಶ್ ಒಂಜಿ ಭಾಷಾ ಫಿಶ್ ಆಯ್ತಾ ಫ್ರೈ ಚಿಕನ್ದ ಕೆಲವು ವೆರೈಟೀಸ್ ಇತ್ತು. ಯಾನ್ ಸತ್ಯ ಬಂತ ಎಂಕ್ ಫಸ್ಟ್ ಟೈಮ್ ಒಂಜಿ ಫೀಲ್ ಆಯ್ನ ಎಂಕ್ ರಡ್ಡ್ ಬಂಜಿ ಪೋಡಿತ್ತು ಒಂಜಿ ತಿಂದ ಮಾರ ಅವು ಯಾನ್ ಬಿಡ್ಲೆ ಎನ್ನ ಎದುರು ಪೂರ ಕುಲ್ದಿನಾಕ್ಲು ಒಂಜಿ ತಿಂದೇರು ಯಾನ್ ಎಣ್ಣುನ ಮೂರು ತಿಂದಿನ ಓಡೆ ಪೋಪುನ್ ಎಂಕ್ ಆತ ತಿಂದಾನಗನೆ ಶ್ವಾಸ ದೆಪ್ಪರ ಅವನು ಇಜ್ಜಿ ಪೂರಲ್ಲ ಚೂರೇ ಟೇಸ್ಟ್ ಮಾಡ್ತಾನೆ ಆ್ಯಕ್ಚುಲಿ. ಸೊ ನಿಖಲೆ ಎಣ್ಣಿಲೆ ಏತ್ ಐಟಮ್ ಇತ್ತು ನಂದು ಆ ಲೆಕ್ಕೊಡು. ಸೊ ಮಸ್ತ್ ವೆರೈಟೀಸ್ ಇತ್ತು. ಬಾವೇರ್ ಬಂಡೇರು ಒಂದು 40% ಅವು ನೆಡ್ದಲ್ಲ ಮಸ್ತ್ ಒಂದು ದಾವತ್ತು ತಿಕ್ಕೊಂಡು ಒಂದೇ ಇಂಚುಂಡು ನನ್ನ ಆತ ಎಡ್ಡೆದ ಪಂಡ ಅವು ಯಾನ್ ಪನ್ಲೆಕ್ಕನೆ ರಡ್ಡು ಬಂಜಿ ಬೋಡೆ ಭಾಳ ಲೈಕ್ ಇತ್ತು. ಒಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಬಾವೇರ್ ಅಂಚಿನ ಸುಮಾರು ದಾವತ್ತಿಗೆ ಬೋತಿಯರ್ಗೆ ಎಂಕ್ ಮಾತ್ರ ಭಾರಿ ಜಾಲಿ ಹಣ್ಣು ಮಾತ್ರ. ಮೂಲು ದಾವತ್ತು ಒಬ್ಬರು ಸ್ಟಾರ್ಟ್ ಆಪ್ನೇ 11 ಗಂಟೆ ಹಿಡಿದು ಬುಕ್ಕ ರಾತ್ರಿ. ಸೊ ಇತ್ತೆಲ್ಲ ಅವಳು ಜನ ಬರೋಂದೇ ಇತ್ತೇರು ನಮ್ಮ ಐತೆ ಮಧ್ಯಾಹ್ನ ಜಾಸ್ತಿ ಆಪನ ಊರುಡು ಬುಕ್ಕ ಕೆಲವು ಕಡೆ ಐತೆ ಬ್ಯಾಂಗ್ಳೂರು ಪೂರ ಒಂಜಿ ಬೈಯಾಗ ನೈಟ್ ಒಂಜಿ 8 ಗಂಟೆಗೆ ವನಸ್ ಕೊರ್ಪೇರು. ಬಟ್ ದಾವತ್ತದ ವನಸ್ ಅಂಚತ್ತು 11 ಗಂಟೆ ಹಿಡಿದು ಬುಕ್ಕನೆ ಕೊರ್ಪನ. ಸೊ ಎಂಕಲಿತ್ತ ವನಸ್ ಮಲ್ತಿದ್ದು ಆಲ್ಮೋಸ್ಟ್ 2 ಗಂಟೆ ಒಂಜಿ ಗಂಟೆ ಆಂಡ್.
ಸೊ 1 ಗಂಟೆಗಿತ್ತೆ ಒಂಜಿ ಎಲ್ಲ ಬೀಡ ಪಿದಾಡ್ದು ಪಾಡೊಂದು ಪೋಂದುಲ್ಲ ನಮ್ಮ ಆತ ತಿಂದದಾದ ಪಿದೇ ಬತ್ತಾನಾಗ ಒಂಜಿ ಚಾಲ ಕೊರ್ಪೇರು ಚಾಲ ಉಂಡು ಬೋಡನ ಬೇರ್ ಬಾಳ ಚಾಲ ಉಂಡು ಇಜ್ಜಿಂದ ಕನ್ನ ಚಾಲ ಉಂಡು ಸೊ ಅವು ಫುಲ್ ತಿಂದು ಡೈಜೆಷನ್ಗೆ ಹೈದರಾಬಾದ್ ಮಸ್ತ್ ಪ್ಲೇಸ್ ಎಕ್ಸ್ಪ್ಲೋರ್ ಮಂತ ಬಟ್ ದಾವತ್ಲ ಒಂಜಿ ಎಕ್ಸ್ಪ್ಲೋರ್ ಮನ್ಪುರ ಚಾನ್ಸ್ ದಿಕ್ಕುಂಡು ಅವಲ ಬಾವೇರು ಸುಮಾರು ಟೈಮ್ ಹಿಡ್ದಕ್ಕ ಪನೊಂದಿತ್ತೇರು ದಾವತ್ತದ ಒಂಜಿ ಎಕ್ಸ್ಪೀರಿಯನ್ಸ್ ಮನ್ಪಾವಡು ಸೊ ಅವಲ ಆಂಡ್ ಕೆಲವೊಂಜಿ ಕಲ್ಚರ್ ಕೆಲವೊಂಜಿ ಪ್ಲೇಸ್ಗೆ ಪೋನ ಕಲ್ಚರ್ ಪೂರ ತೂದು ಅವೇನು ಎಕ್ಸ್ಪೀರಿಯನ್ಸ್ ಮನ್ಪುನೊಂಡು ಅವು ಒಂಜಿ ನಮಕ್ ಬೇತನೆ ವೈಬ್ ಕೊರ್ಪುಂಡು ಉಳ್ಪಡ್ದಿಟ್ಟ ಸೀದಾ ರೂಮು ಬೋಂದುಲ್ಲ ಕುಡೊಂಜಿ ಅನ್ ನೋಟಿಸ್ ಮಂತಂದಾದ ಪಂಡ ಯೂಶ್ವಲಿ ಮುಸ್ಲಿಮ್ಸ್ ಮದಿ ಮೆಡ್ಲಂಚನೆ ಅಕ್ಲೆನ ಒವೇ ಫಂಕ್ಷನ್ ಲೇಡೀಸ್ ಸಪ್ರೇಟ್ ಕುಲ್ದಿಪ್ಪೇರು ಬಟ್ ಅಕ್ಲು ಬಾಯ್ಸ್ ಏರೆಲ್ಲ ತುವರೆಜ್ಜಿ ಸೊ ಬಾಯ್ಸ್ ಸಪ್ರೇಟ್ ಸೊ ಮೂಲ ಲಂಚನೆ ಮದಿ ಮೇದ ಆನುಲ ಪೊನ್ನುಲ ಪೊನ್ನುಲೆನ ಒಂಜಿ ಒಂದು ಬೇತೇನೆ ಸೆಕ್ಷನ್ ಐಟ್ ಫುಲ್ಲು ಐಕ್ ಅಡ್ಡ ಕಟ್ಟದಿಪ್ಪೇರು ಹಿಡ್ದು ಬುಕ್ಕ ಆನುಲೆನ ಒಂಜಿ ಸೆಕ್ಷನ್ ಬೇತೇನೆ ಏರೇ ಬರ್ಡ್ ಇತ್ತೆ ಒಂಜಿ ಮದಿಮೆನ ವಿಶ್ಮನ್ ಪರ್ ಏರೇ ಬರ್ಡ್ ಸೊ ಅಕ್ಲು ಮೂಜಿ ಸರಿ ಹಗ್ಮಂತದ್ದು ಒಂಜಿ ಅಕ್ಲೆನ ಇಂಚಿನ ಗ್ರ್ಯಾಟಿಟ್ಯೂಡ್ ತೋಜಾವೇರು ಅವು ಒಂಜಿ ಯಾರು ನೋಟಿಸ್ ಮಂತ ಆ್ಯಕ್ಚುಲಿ ಸೊ ಒಂದು ಪೂರ ಒಂಜಿ ಎಂಕ್ ಪರ್ಸ್ನಲಿ ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಸೊ ಎಡ್ಡೆತ್ತಲು ಥ್ಯಾಂಕ್ ಯು ಬಾವೇರೆ ಗತವೈನೆ ಅಕ್ಕಿಲ್ಗಳ ಒಂಜಿ ಥ್ಯಾಂಕ್ಸ್ ಮನ್ಲಿ ಸೊ ಎಡ್ಡೆ ವನಸ್ ಮಲ್ಪೇರು ಸಾಕಾದಿತ್ತಲು ಜಾಲಿ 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 ನೆನಪಂದೆ ಒಂಜಿ ಎಡ್ಡೆ ದಾವತ್ತದ ಫುಡ್ ಬ್ಲಾಗ್ ಆಂಡ್ ಇಂಚನೆ ಹೊಸ ಹೊಸ ಕಂಟೆಂಟ್ ನಿಕ್ಲೇನ ಎದುರುಗು ಕ್ಲಚ್ ಕುಡ್ಲ ಕನಪುಂಡು ಸೊ ನಿಕ್ಲೇನ ಸಪೋರ್ಟ್ ಇಂಚನೆ ಇಪ್ಪಾಡು ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಜರ ಸಬ್ಸ್ಕ್ರೈಬ್ ಮನ್ಪುಲೆ ದಾಯ ಪಂಡ 1 ಗಂಟೆ ರಾತ್ರಿಗೆ ಒನಸ್ ಮಂತದ್ದು ನಿಕ್ಲೆಗೆ ಈ ವ್ಲಾಗ್ ಯಾನು ಕೊರೊಂದಿಲ್ಲ ಅಂಚಾದಿಪ್ಪುನಾಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ನನಾತ್ ಎನ್ಕರೇಜ್ ಮನ್ಪುಲೆ ನಮ್ಮ ಮಕ್ಕಳ ಜೋಶ್ ತಿಕ್ಕದು ಕೆಲವೊಂಜಿ ಎಡ್ಡೆಡ್ಡೆ ಪ್ಲೇಸನ್ನು ಎಕ್ಸ್ಪ್ಲೋರ್ ಮನ್ಪುಕಂದು ಪನೊಂದು ಇಂಥ ವ್ಲಾಗ್ ನಿಡೆಗೆ ಎಂಡ್ ಮಂತಂದಿಲ್ಲ ಥ್ಯಾಂಕ್ ಯು ಟೇಕ್ ಕೇರ್ ಟಾಟಾ ಬಾಯ್ ಬಾಯ್ ಗುಡ್ ನೈಟ್